ನಮಸ್ಕಾರ ಮಾತನ್ನನಕ್ಲಿ ಇನಿತ ವಿಡಿಯೋ ಒಂಜಿ ಭಾಷೆದ ಬಗ್ಗೆ ಅನ್ಪಾತೇರು ಪಂಡ ದ್ರಾವಿಡ ಭಾಷೆದ ಬಗ್ಗೆ. ಯಾನ ನೆಕ್ಕು ದುಂಬೆ ದ್ರಾವಿಡ ಭಾಷೆ ಪಂಚದ್ರಾವಿಡ ಭಾಷೆ ಪಂಡ ಐನು ಉಂಡು, ತಮಿಳು, ತೆಲುಗು, ಕನ್ನಡ, ಮಲಯಾಳಂ ಬೊಕ ತುಳು. ಇಂಚಿನ ಐನು ಭಾಷೆದ ಬಗ್ಗೆ ಇಂಜಿ ವಿಡಿಯೋ ಮಂತದೆ. ಐನಿಕ್ಲೆಗ್ ತೂವೊಡುಂದಾಂಡ ಲಾಸ್ಟ್ ಈ ವಿಡಿಯೋದ ಎಂಡ್ ಸ್ಕ್ರೀನ್ ಮುಟ್ಟ ತೂಲೆ, ಲಾಸ್ಟ್ ಅವೆತ್ತ ವಿಡಿಯೋದ ಎಂಡ್ ಸ್ಕ್ರೀನ್ ವಿಡಿಯೋದ ಅಂದು ಬರ್ಪುಂಡು ಲಿಸ್ಟ್ ಐಟ್ ನಿಕ್ಲೆ ಒತ್ತುದು ಐನು ಬೊಕ ತೂವೊಲಿ. ನೆಡ್ದುಂಬು ಈ ಭಾಷೆದ ಬಗ್ಗೆ ದ್ರಾವಿಡ ಭಾಷೆ, ನಮ್ಮ ಈ ತುಳುಲ ದ್ರಾವಿಡ ಭಾಷೆ, ಕನ್ನಡ ಅಂಚಿನ ಕೆಲವು ದ್ರಾವಿಡ ಭಾಷೆ, ಪಂಚ ದ್ರಾವಿಡ ಭಾಷೆ ಉಂಟು. ದ್ರಾವಿಡ ಭಾಷೆ ಪಂಡ ಆ ದ್ರಾವಿಡ ಪಂಡ ದಾದ ದ್ರಾವಿಡ ಪಂಡ ಇರ್ನಲ ಪುದ್ದಾರ ಎಂಚಿನವು ಐತ ಬಗ್ಗೆ ಒಂಚೂರು ತೆರಿಯುನಂಚಿನ ಪ್ರಯತ್ನ ಈ ವಿಡಿಯೋಡು ಮನ್ಪುಗ. ಎಡ್ದುಂಬು ಈ ಎನ್ನ ಚಾನಲ್ಗೆ ನಿಕ್ಲು ಇರಲ್ಲ ಹೊಸತು ತೂಕ್ನಾಂಡ ಈ ತುಳು ಚಾನಲ್ನ ಸಪೋರ್ಟ್ ಮನ್ಪೆ ನಿಕ್ಲಿಗೆ ಮನಸ್ಸಿತ್ತಿನ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪಲೆ, ಅಂಚನೆ ಶೇರ್ ಮನ್ಪಲೆ, ಕಮೆಂಟ್ ಮನ್ಪಲೆ, ಲೈಕ್ ಮನ್ಪಲೆ. ಅಂಚನ ವಿಡಿಯೋ ಶುರು ಮನ್ಪುಗ ಬಲೆ ಪೋಯಿ. ದ್ರಾವಿಡ ಪಂಡ ಒಂಜಿ ಜನಾಂಗ, ರಡ್ಡು ಜನಾಂಗ ಉತ್ತಮ ದ್ರಾವಿಡ ಬೊಕ್ಕ ಆರ್ಯ ಪಂಡ ರಡ್ಡು ಪನ್ಪುನ ಜನಾಂಗ, ರಡ್ಡು ಜನಾಂಗ. ಆ ರಡ್ಡು ಜನಾಂಗಡು ಈ ದ್ರಾವಿಡರು ಪಂಪುನಂಚಿತ್ತಿನಕ್ಲು, ದ್ರಾವಿಡರು ಪಂಪುನಂಚಿನಕ್ಲು ದುಂಬೆ ಆದಿ ದ್ರಾವಿಡರು ಪಂಡ ದುಂಬೆ ಭಾರತಡ್ ನೆಲೆಸ್ದಿತ್ತಿನಕ್ಲು ಆದುತ್ತೀರು. ಬೊಕ ಈ ಆರ್ಯರು ಪಂಪುನಕ್ಲು ಬೊಕ್ಕ ಬತ್ತನ ಇಂಡಿಯಾಗ್ ಭಾರತಗ್ ಬೊಕ್ಕ ಬತ್ತನ. ಐತ ಪ್ರಕಾರ ಅಂಡ ತೂಪುನಂಡ ದುಂಬುದಕ್ಲೆನ ಪ್ರಕಾರ ತೂಪುನಂಡ ಆ ದ್ರಾವಿಡರು ಕಪ್ಪುದಕ್ಲು ಕುದ್ಯದಕ್ಲು ಬೊಕ ಸೋಕಿಜ್ಜನ್ನಕ್ಲು ಕುದ್ಯಾದ್ ಸೋಕಿಜ್ಜನ್ನಕ್ಲು ಅಕ್ಲೆ ದಾಲ ಗೊತ್ತಿಜ್ಜಿ. ಆರ್ಯರು ಪಂಡ ಉದ್ದಾದ್ ಬೊಲ್ದಾದ್ ಅಂಚ ಸೂಪರ್ ಇತ್ತಿನಕ್ಲು, ಸ್ಟೈಲ್ ಇತ್ತಿನಕ್ಲು, ಮೇಲ್ಜಾತಿದಕ್ಲು ಅಂದ್ ಪನ್ಪೆರ್. I ಅಕ್ಲೆನ ಉಲಾಯ್ಡ್ ರಡ್ಡ್ ಜನತ ಉಲಾಯ್ಡ್ ಲಡಾಯ್ ಗಲಾಟೆ ಆದ್ ಫೈಟ್ ಮಾತ ಆದ್ ದ್ರಾವಿಡೇರೆನ ಆರ್ಯರು ಸೋಪಾಯೆರ್. ಅಂಚನೆ ದ್ರಾವಿಡೇರು ದಕ್ಷಿಣ ಭಾರತ ಸೈಡ್ ಬತ್ತೆರ್. ಆರ್ಯರು ಇಡೀ ಇಂಡಿಯಾನ್ ಆಳ್ವಿಕೆ ಮಲ್ತೆರ್. ಆರ್ಯರ್ನ ಕೆಲ ಕೈಟ್ ತಿರ್ತದ ಕೈಟ್ ಈ ದ್ರಾವಿಡರು ಕೆಲಸ ಮಲ್ತೊಂದಿತ್ತೆರ್ ಪನ್ಪುನಂಚಿನ ಇತಿಹಾಸಡ್ ಕೆಲವು ದುಂಬುದಕ್ಲು ಪನ್ಪುನಂಚಿನ ನಮಕ್ ಏನುಂಡು. ಆಂಡ ನಿಜವಾದ ಇತಿಹಾಸ ಸಂಶೋಧಕರು ಪನ್ಪುನ ಪ್ರಕಾರ ಈ ಆರ್ಯರ್ಲ ಈ ದ್ರಾವಿಡರ್ಲ ಸೇಮ್ ಜಾತಿ ಧರ್ಮ ಅಂಚ ದಾಲ ಇಜ್ಜಂಡ್ ಅಕ್ಲ್ನ, ಅಕ್ಲ್ನ ಸೇಮ್ ಜಾತಿ ಹಿಂದೂ ಅಂಚನೆ ಇತ್ತೆರ್ ಅಕ್ಲು. ಅಕ್ಲ್ನ ಕೆಲವು ಪಂಗಡ ಇತ್ತಿನತ್ತಂದೆ ಅಂಚ ಮೇಲು ಕೀಲು ಅಂಚಿನ ಮಾತ ದಾಲ ಇಜ್ಜಂಡ್. ಬೊಕ ಉದ್ದ ಹುದ್ಯ ಮಾತ ಆರ್ಯರು ಉದ್ದ ಆಪುನು ಬೊಲ್ದು ಆಪುನು ದ್ರಾವಿಡರು ಕಪ್ಪು ಆಪುನು ಅಂಚಿನ ಮಾತ ದಾಲ ಇಜ್ಜಂಡ್. ಆರ್ಯರು ಅಂತೂ ಒಂಜಿ ವಿಷಯ ಅಂದ್ ಆರ್ಯರು ದ್ರಾವಿಡರ್ದ ಬೊಕ್ಕ ಬತ್ತನ. ದ್ರಾವಿಡ ಭಾಷೆ ಪನ್ಪುನಂಚಿನ ದ್ರಾವಿಡರು ಆದಿ ದ್ರಾವಿಡರು ಭಾರತರ ದುಂಬೆ ನೆಲಾದಿತ್ತೆರ್. ಆರ್ಯರು ಯಾಪ ಇಂಡಿಯಾಗ್ ಬತ್ತೆರ್ ಅಪಗನೆ ದ್ರಾವಿಡರು ಮೂಲು ಇಂಡಿಯಾಡ್ ಉಲ್ಲೇರು, ದಕ್ಷಿಣ ಭಾರತದಲ್ಲೂ ಉತ್ತರ ಭಾರತಡ್ ಉಲ್ಲೇರು. ಇತ್ತೆಲ ಉತ್ತರ ಭಾರತ ದಕ್ಷಿಣ ಭಾರತ ಮಾತಿಕ್ಕಿಟ್ಲ ದ್ರಾವಿಡರು ಉಲ್ಲೇರು, ದ್ರಾವಿಡ ಭಾಷೆ ಮಾತನಕುಲು ಉಲ್ಲೇರು. ಇಂದು ಸಂಶೋಧಕರು ಪನ್ಪುನಂಚಿನ ವಿಷಯ. ಈ ದ್ರಾವಿಡ ಭಾಷೆಡ್ ಕನ್ನಡ, ತುಳು, ಮಲಯಾಳಂ ಬೊಕ ತಮಿಳು, ತೆಲುಗು ಅಂಚ ಐನ್ ಭಾಷೆ ಉಂಡು. ಐನ್ಲ ಇಡೀ ಇಂಡಿಯಾಡ್ ಇಡೀ ಪಿದಯೂರುಡ್ಲ ಮಾತ ದಿಕ್ಕುಡ್ಲ ಉಲ್ಲೇರು ಇತ್ತಾಕ್ಲು. ಐಟ್ ವರ್ಗ ಪಂಡ 85 ವರ್ಗ ದ್ರಾವಿಡ ಭಾಷೆಡ್ ಉಂಡು, 85 ವರ್ಗ ಪನ್ಪುನಂಚಿನ ವರ್ಗಲು ಉಂಡು. ಅಂಚನೆ 217 ಪಂಡ 217 ದಶಲಕ್ಷ ಜನಕುಲು ಇಡೀ ವರ್ಲ್ಡ್ ಈ ದ್ರಾವಿಡ ಭಾಷೆನ್ ಅವಲಂಬನೆ ಮಂತ್ ಐನ್ ಪಾತೆರೊಂದುಲ್ಲೆರ್. ಜರ್ಮನಿದ ಒಂಜಿ ಮ್ಯಾಕ್ಸ್ ಪ್ಲಾಂಕ್ ಪನ್ಪುನಂಚಿನ ಒಂಜಿ ಮಾನವ ಇತಿಹಾಸ ಸಂಸ್ಥೆ ಪನ್ತಿನಂಚಿನ ಪ್ರಕಾರ ಇತ್ತೆ ಇಡೀ ನೆಟ್ ಐತ ದ್ರಾವಿಡ ಭಾಷೆದ ಒಂಜಿ ಇತಿಹಾಸ ಪಂಡ 4500 ವರ್ಷ ಇತಿಹಾಸ ಈ ದ್ರಾವಿಡ ಭಾಷೆಗೆ ಉಂಡು ಪಂದ್ ಅಕಲ್ ಸಂಶೋಧನೆ ಮಂತೇರು. ಮ್ಯಾಕ್ಸ್ ಪ್ಲಾಂಕ್ ಪನ್ಪುನಂಚಿನ ಜರ್ಮನಿದ ಸಂಸ್ಥೆ ಬೊಕ ಡೆಹ್ರಾಡೂನ್ ಭಾರತದ ಡೆಹ್ರಾಡೂನ್ ಅಲ್ತ ವನ್ಯಜೀವಿ ಸಂಸ್ಥೆ ಅಕ್ಲ್ನ ಆ ಸಂಸ್ಥೆದ ಪ್ರಕಟ ಅಕಲ್ ಪ್ರಕಟ ಮಂತನಂಚ 4500 ವರ್ಷ ಇತಿಹಾಸ ಈ ದ್ರಾವಿಡ ಭಾಷೆಗುಂಡು. ಬೊಕ ಈ journal royal society of science ಪನ್ಪುನಂಚಿತ್ತಿನೊಂಜಿ ಆ ಆ ಐಟ್ಲ ಒಂಜಿ ಪ್ರಕಟ ಆಯಿನಂಚಿತ್ತಿನ ವಿಷಯ ಪಂಡ ಈ ದ್ರಾವಿಡ ಭಾಷೆ ದುಂಬುದ ಭಾಷೆ ಅಂಡ ಐಟ್ಲ ದುಂಬುದ ಹಿರಿಯ ಭಾಷೆ ಆದುಪ್ಪುನಂಚಿತ್ತಿನ ಭಾಷೆ ಪಂಡ ಈ ತಮಿಳು. ನಮ್ಮಿತ ಕನ್ನಡ, ತುಳು, ಮಲಯಾಳಂ, ತಮಿಳು, ತೆಲುಗು ಪನ್ಪನ ಐಟ್ ತಮಿಳು ದುಂಬುದ ಭಾಷೆ ಪಂದ್ ಈ ಒಂಜಿ ಇಂದೆಟ್ ಪ್ರಕಟ ಆತುಂಡು. ಅಂಚಂಡ ಈ ತುಳು ಮತ ಐಡ್ದು ಬತ್ತಿನ ತಮಿಳು ತುಳು ಕನ್ನಡ ಅಂಚ ಪೂರ ಬತ್ತುಂಡ ಅವೆತ್ತ ಅಧ್ಯಯನ ನಿಜವಾಯಿನಂಚಿನ ವಿಷಯದಾದ ಗೊತ್ತಿಜ್ಜಿ, ಎಂಚಿನದ ತಿಕ್ಕುದಿಜಿ ಸಂಶೋಧಕರಿಗೆ. ಈ ಅಕಲ್ ಇತ್ತೆಗೆ ತಿಕ್ಕಿನ ಪ್ರಕಾರ ಈ ತಮಿಳು ಐತ ಹಿರಿಯ ಭಾಷೆ, ದ್ರಾವಿಡ ಭಾಷೆದ ಹಿರಿಯ ಭಾಷೆ ಪಂದ್ ಪನ್ಪೆರ್. ಅಂಚನ ನಿಕ್ಲೆಗ್ ಈ ದ್ರಾವಿಡ ಪನ್ಪುನ ದಾದ ಗೊತ್ತಾಂಡ್. ದ್ರಾವಿಡ ಪಂಡ ಖಾಲಿ ದ್ರಾವಿಡ ಇಜ್ಜಂಡ್, ಆರ್ಯರು ಬೊಕ್ಕ ದ್ರಾವಿಡರು ಪನ್ಪುನಂಚಿನ ರಡ್ಡ್ ಜನಾಂಗಲು ಈ ಭಾರತಡ್ ಇತ್ತ್ಂಡ್. ದ್ರಾವಿಡರು ಫಸ್ಟ್ ಇತ್ತೆರ್ ಪನ್ಪೆರ್. ಆರ್ಯರು ಬೊಕ್ಕ ಅವು ಯುರೋಪಿಯನ್ ರಾಷ್ಟ್ರದ ಅಂಚಿದಾಕ್ಲು ಅಕ್ಲು ಬತ್ತುದು ಮೂಲು ಬತ್ತು ಇತ್ತೆ ಸೆಟ್ಲ್ ಆದ್ ಅಡೆತಕ ಇಡೀಕ ಸೆಟ್ಲ್ ಆಯೆರ್. ಆಂಡ ದ್ರಾವಿಡರು ದುಂಬೆ ಇತ್ತೆರ್. ಅಂಚನೆ ಈ ಪಂಚ ದ್ರಾವಿಡ ಭಾಷೆ ಮೊದಲಿನ ಭಾಷೆ. ಐಟ್ ನಮ್ಮೊಂಜಿ ತುಳುಲ ಈ ತುಳು ನಮ್ಮ ಹೆಮ್ಮೆ ತುಳು ದಾಯೆ ಪಂಡ ನಮ್ಮ ತುಳುವೆರಾದುಲ್ಲ ನಮ್ಮಲ ದ್ರಾವಿಡ ಭಾಷೆ ಪಾತೆರ್ನಕ್ಲು ಆದಿ ದ್ರಾವಿಡ ಭಾಷೆ. ಇತ್ತೆ ಆದಿ ದ್ರಾವಿಡ ಭಾಷೆ ಮಾತ ಮರತೊಂದು ಪೋವೊಂದುಂಡು. ಕನ್ನಡ ದುಪ್ಪು ತಮಿಳು ಮಲಯಾಳಂಲ ಅಂಚನೆ ತೆಲುಗು ತುಳುನೆ ನಮ ತೂಯೆರೆ ಪೋಯಿನಂಡ ಪಾತೆರ್ನಕ್ಲು ಬಾರಿ ಕಮ್ಮಿ ಉಲ್ಲೆರ್. ದಾಯೆ ಪಂಡ ಅವು ಏರೆಗ್ಲಾ ಭಾಷೆ ಬೊರ್ಚಿ ಆದಿ ದ್ರಾವಿಡ ಭಾಷೆ ಇಂಚಿನ ಆದಿದ ಭಾಷೆ ಅಂಚ ಪಂಡ್ದ್ ಮನಿಪಂದೆ ಕುಲ್ಲುದು ನಮ್ಮ ಇಂಗ್ಲೀಷ್ ಮೀಡಿಯಂ ಜೋಕುಲು ಮಾತ ಇಂಗ್ಲೀಷ್ ಮೀಡಿಯಂ ಪೋಯಿ ಬೊಕ್ಕ ಇಂಗ್ಲೀಷ್ ಪಾತೆರುವೆರ್ ಹಿಂದಿದಕ್ಲು ಹಿಂದಿ ಮೂವಿ ತೂದು ಹಿಂದಿ ಕಲ್ಪೆರ್. ಈ ದ್ರಾವಿಡ ಭಾಷೆ ಆದುಪ್ಪು ನಮ್ಮೊಂಜಿ ಸಂಸ್ಕೃತಿದ ಭಾಷೆನ್ ಮರತೊಂದು ಬೈದೆರ್ ಅಂಚತ್ತ್ ಈ ಭಾಷೆಲೆದ ಬಗ್ಗೆ ಅಭಿಮಾನ ಮನ್ಪೊಡು ಭಾಷೆಲೆನ್ ಒರಿಪಾವೊಡು ನಮ ಭಾಷೆಲು ಎಂಚ ನಮ ಒರಿನ ನಮ್ಮ ಸಂಸ್ಕೃತಿ ಒರಿಯೊಡು ನಮ್ಮ ಭಾಷೆ ಒರಿಯೊಡು ಇಜ್ಜಿಡ ದುಂಬು ಬರ್ಪಿದ ಬರ್ಪುನ ತಲೆಮಾರ್ದಕುಲು ಪನ್ಪೆರ್ ದುಂಬೊಂಜಿ ಆದಿ ದ್ರಾವಿಡ ಭಾಷೆ ಇಂಚಿನ ಇತ್ತಿನಿಗೆ ತೇರೆಗ್ಲ ಗೊತ್ತುಪ್ಪುಜಿ ಅಂಚ ಇರವಲ್ಲಿ ನಮ್ಮ ಭಾಷೆಲೆನ್ ನಮ್ಮ ಇತ್ತೆ ತುಳು ಯಾನ್ ಪಾತೆರೊಂದುಲ್ಲೆನ ಎನ್ನ ಈ ತುಳು ಯಾಪಲ ಯಾನ್ ಪಾತೆರು ಎನ್ನ ತುಳು ಎನ್ನ ಜೋಕುಲೆಗ್ಲ ಪಾತೆರು ಎನ್ನ ಜೋಕುಲು ಇಂಗ್ಲೀಷ್ ಪಾತೆರ್ದ್ ಫಾರಿನ್ ಕಡಪುನತ್ ತುಳುವೆ ಪಾತೆರ್ದ್ ಫಾರಿನ್ ಇತ್ತಿರಲ ತುಳು ಪಾತೆರ್ನಂಚಿತ್ತಿನ ನಮ್ಮ ಒಂಜಿ ಮನ್ಪೊಡು ಜೋಕುಲೆನ್ ಮೊಲ್ಲಕ್ಲ ನಮ್ಮ ಮನ್ಪೊಡು ಅಂಚನ ಮಾತ ಅಣ್ಣನಕ್ಲೆ ಎಂಚಾಂಡ್ ಈ ವಿಡಿಯೋ ಪಂದ್ ಕಮೆಂಟ್ ಮಲ್ಪುಲೆ ತಿರ್ತ್ ಅಂಚನೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಎನ್ನ ಚಾನಲ್ಗ್ ಈತ್ ಪೊರ್ತು ನಿಕುಲು ತೂಯರತ ಧನ್ಯವಾದ ಮಾತೆರೆಗ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ತಪ್ಪಂದೆ ಎನ್ನ ಚಾನಲ್ ತುಳುನಾಡ್ ಸಪೋರ್ಟ್ ಮಲ್ಪುಲೆ ಪಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪಂದ್ ಈ ವಿಡಿಯೋನ್ ಉಂತವೆ ಮಾತೆರೆಗ್ಲ ಸೊಲ್ಮೆಲು ಜೈ ತುಳುನಾಡ್.